ಫ್ರೆಂಡ್ಸ್ ಇಂದು ಮಂಜೇಶ್ವರ ನ್ಯಾಷನಲ್ ಹೈವೇ ಅಥಾರಿಟಿ ದ ಕಂಟ್ರೋಲ್ ರೂಮ್ ದ ಒಂಜಿ ಪ್ಲೇಸ್. ಈ ಪ್ಲೇಸ್ ಹಿಡಿದು ನಿಖಲ್ ತೋವೊಳ್ಳಿ ಕೆಮಾಡಿ ಎಂಚ ಮಾತ ತೂಂದುಳ್ಳೇರು ಬಂದು ಇಂದಟ್ ಫೈನ್ ಮಸ್ತ್ ಜನಕ್ಕೆ ಬರ್ರೆ ಸ್ಟಾರ್ಟ್ ಆತನ ಬಂದುಳ್ಳೇರು. ಅವು ಕರೆಕ್ಟಾದ ಗೊತ್ತು ಜಾಂಡ ಮೇಕ್ಲು ಇಂಚ ತೂವೊಂದುಳ್ಳೇರು ನಿಖಲ್ ರಾಂಗ್ ರೂಟ್ ಹೋಪಾರ ಅತ ದಾದ ಮಾತ ಟ್ರಾಫಿಕ್ ವಯಲೇಷನ್ ಮಲ್ಪರು ಅಯ್ನು ಮಾತ ಚೆಕ್ ಮಲ್ಪೇರು. ಬೊಕ್ಕ ನಿಖಲ್ ರಾಂಗ್ ರೂಟ್ ಪೋಂಡ ಐಕ್ ಸಡನ್ ಸ್ಪಾಟ್ ಫೈನ್ ಊರ್ನ ಚಾನ್ಸಸ್ ಮಾತ ಉಂಡು. ಮೇಕಲ್ ಪಣೊಂದಿತ್ತೇರು ಅಂಚ ಮಾತ ಉಂಡು ಬಂದು ನನ್ನ ತೂಲೆ ನಿಖಲ್ ಇಂಚ ಮಾತ ತೂವೊಳಿ ರಾಂಗ್ ರೋಡ್ ಪೋನಾಗ ಫುಲ್ಲು ಡೀಟೇಲ್ ಬರ್ಪುಂಡು. ನಿಖಲ್ ನನ್ನ ನಂಬರ್ ಪ್ಲೇಟ್ ಆವಡು ಫುಲ್ ಡೀಟೇಲ್ ನಿಖಲ್ ನಾ ಕಾರ್ದ ಉಳ್ಳ ಇಲ್ಲ ಅವು ತೋಜುಂಡು ಆತು ಝೂಮ್ ಆಪುಂಡು. ಆಲ್ಮೋಸ್ಟ್ 1 ಕಿಲೋಮೀಟರ್ದ ಕವರ್ ಆಪುಂಡು ಪಣೊಂದುಳ್ಳೇರು ಈ ಕ್ಯಾಮರಾಡು. ಅವಳ 360 ಡಿಗ್ರಿಡ್ ಉಂಡು ಆ ಕ್ಯಾಮರಾ. ನಿಖಲ ತೋವಳ್ಳಿ ಎಂಚ ತೋಜುನು ಬಂದು. ಓಕೆ ನಿಖಲೊಂದು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್ ಬಾಯ್.